ಹಾಯ್ ನಮಸ್ತೆ. ಇನ್ನಿಯಾನ ಕೋರಿ ಸುಕ್ಕಲ ಬೊಕ್ಕ ಅರಿತ ರೊಟ್ಟಿ ಎಂಚ ಮಲ್ಪುನೊಂದು ಇನ್ನಿತ ವಿಡಿಯೋ ತೋಜ್ಪಾವೆ. ಅರಿ ಕಡೆಯರ ಪಾಡೊಂದುಲ್ಲ ಬಂದೋಗು ಅರಿ ಕಡೆಯರ ಪಾಡೊಂದುಲ್ಲ ಸಣ್ಣಂಡು ಬೆತ್ತೊಂದುಲ್ಲ ನನ್ನ ರೊಟ್ಟಿ ಮಲ್ಪುಂಡು ನನ್ನ ಉಪ್ಪು ಪಾಡೊಂದುಲ್ಲ ಬಂದೋಗು ಸರಿ ಇಂದೇನು ಕಲಪೊಡು ಸರಿ ಕಲಪೊಡು ನಿನ್ನ ಕಲತಿ ಬೊಕ್ಕ ರೊಟ್ಟಿ ದೀದು ಕಾವಲಿ ದಿಕ್ಕೆಯಲ್ಲಿ ದೀತೆ ಕಾವಲಿ ಕಾಯಿಂಡು ರೊಟ್ಟಿ ಮಲ್ತೊಂದುಲ್ಲ ನನೈತೆ ಕಾಯಿಂಡು ರೊಟ್ಟಿ ಕಾಯಿಂಡು ಲೆಕ್ಕ ಒಂದಿಲ್ಲ ರೊಟ್ಟಿ ರೆಡಿ ಕುಡೋನಿ ಮೈತೊಂದಿಲ್ಲ ಕಾಯಿಂಡ ತೂಕ ಕುಡಿಮಿಲ್ಲ ಅಂಡು ರೊಟ್ಟಿ ರೆಡಿ ರೊಟ್ಟಿ ಅಂಡು ನಾನು ಕೋರಿ ಸುಕ್ಕಾಗ ಮಸಾಲ ಮಲ್ತೊಂದುಲ್ಲ ಎಣ್ಣೆ ಪಾರ್ದು ನೀರುಳ್ಳಿ ಪಾಡೊಂದುಲ್ಲ ಅದಕ್ಕ ಬೇವ್ರೆ ತೆಕ್ಕದು ಉರದಿತ್ತ ಇದಕ್ಕ ಬೆಳ್ಳುಳ್ಳಿ ಬಾಡಿ ನಾ ಫ್ರೈ ಒಂದುಂಡು ಫ್ರೈ ಅಂಡು ಬೇವ್ರೆ ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಬೇವ್ರೆಲ್ಲ ತಾರ ಇಲ್ಲ ಫ್ರೈ ಮಲ್ತೊಂದುಲ್ಲ ಬೇವ್ರದಾಯ ಪಾಡ್ನು ಬಂಡ ಟೇಸ್ಟ್ ಹಾಕೊಂಡು ಮಸ್ತ್ ಕಜ್ಜಿಪ್ಪು ತಾರದೊಟ್ಟಿಗೆ ಪಾಂಡ ಬೊಕ್ಕ ಲಾಯ್ಕ್ ಫ್ರೈ ಹಾಕೊಂಡು ಬೊಕ್ಕ ಮಸ್ತ್ ಕಮ್ಮೆನ ಬರ್ಪುಂಡು ಐಕ್ ಫ್ರೈ ಆಂಡು ನಾನು ಕೋರಿ ಸುಕ್ಕಾಗ ಮಸಾಲ ಮಲ್ಪಾರುಂಡು ಬೊಕ್ಕಂದು ಫ್ರೈ ತಾರದೆಣ್ಣೆಡೆ ತಾರದೆಣ್ಣೆ ಗಾನ ದೆಚ್ಚಿನ ತಾರದೆಣ್ಣೆ ಪಾಡೋಡ್ಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಕಜ್ಜಿಪ್ಪು ಗಾನದೆಣ್ಣೆ ತಾರದೆಣ್ಣೆ ಐತೆ ಮಲ್ಪೋಡು ಒಕ್ಕನಿಕ್ಲೆ ಇಷ್ಟ ಬರ್ತಿನೆಟ್ಟು ಮಲ್ಪೊಡೆ ಅಂಡ ಯಾನ್ ಮಾತ್ರ ತಾರದೆಣ್ಣೆಡೆ ಮಲ್ತೊಂದುಲ್ಲೆ ಕಜ್ಜಿ ಒಂದು ದುಂಬೆ ಪೊತ್ತು ದೀದಿತ್ತೆ ಮುಂಚಿ ಕೊತ್ತಂಬರಿ ಸಾಸಿವೆ ತುಲಿ ಎಡ್ಡೆ ಮುಂಚಿ ಜೀರಿಗೆ ಸಾಮಾನು ಪೊಡಿ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡೊಂದುಲ್ಲ ಸಾಸಿವೆ ಒಂಚೂರು ನೀರುಳ್ಳಿ ಪುಡೋದು ಜೊತೆ ಸೇವ್ ಪುಡ ಆಡ ಫ್ರೈ ಆವಡವು ಬೇರೆ ಮಾಡೊಂದಿಲ್ಲ
ಕೋರಿ ಪಾಡು ಒಂದಿಲ್ಲ. ಕೋರಿ ಮಾಡ್ದ ಅಂತ ಉಪ್ಪು ಪಾಡೊಂದಿಲ್ಲ. ಮತ್ತು ಮಂಜಾಲ್ ಮಸ್ತ್ ಎಡ್ಡೆಗೆ ಮಂಜಾಲ್ ಮಸ್ತ್ ಜೋಗಿ ಎಡ್ಡೆಗೆ ಮಂಜಾಲ್ ಕಣ್ಣು ತೋಜ್ಜಿನ ಬಂತೇರು ಪೂರ ಮಂಜಾಲ್ ತಿಂದಂದ ಪೊಕ್ಕಡೆ ಮಲ್ಲ ಮಲ್ಲ ಕಾಯಿಲೆ ಪೂರ ಮಂಜಾಲ್ ರೋಗ ಮಸ್ತ್ ಎಡ್ಡೆ ಬಂತೇರು ಮಂಜಾಲ್ ತಿಂದಂದಲ್ಲ ಎಡ್ಡೆ ಉಂಡು ಅಂಪೇರು ಎಂಕಿಷ್ಟ ಮಂಜಾಲ್ ಮಸ್ತ್ ಪಾಡು ಅನ್ಸ್ಲೇ ಗೊತ್ತಿದ್ದಿ. ಕೋರಿ ಬೇಯೊಂದುಂಡು ಕೋರಿ ಬೇಯೊಂದುಂಡು ಕೋರಿ ಸುಕ್ಕ ರೆಡಿ ಹಾಕೊಂಡಿತ್ತೆ. ಕೋರಿ ಬೇಯೊಂದುಂಡು ಅಂತ ಬೇಯ್ತುಂಡು ಚೂರು ಬೇಯಾರುಂಡು ನನ್ನ ಅಪ್ಪನಗಂದು ಬೆಳ್ಳುಳ್ಳಿ ఒక ಬೇವ್ರೆ ನೀರುಳ್ಳಿ ನೆತ್ತ ಮಸಾಲ ಮಾಲ್ತದೀತ ಐನಿತ್ತ ಪಾಡುವೆ ಪಾರ್ದು ತಿರ್ಗೌಡು ಸರಿ ಏಲಕ್ಕ ಹೌದು ಬೇಯೊಂದುಂಡು ಕೋರಿ ಸುಕ್ಕ ಹಾಕೊಂಡನ್ನ ಅಂತ ಬೇಯೋಡು ಮಸಾಲದೊಟ್ಟಿಗೆ ಬೇಯ್ತುಂಡು ಅನ್ನೈತೆ ಮುಂಚಿ ಫ್ರೈ ಪೊಡಿ ಮಾಡ್ತಿತ್ತು ಮಸಾಲ ಹಾಡುವೆ ಮುಂಚಿದ ಮಸಾಲ ಮಾಡಿ ಒಕ್ಕ ಕೊತ್ತಂಬರಿ ಪೂರ ಒಟ್ಟು ಪಾರ್ದು ಎಡ್ಡೆ ಮುಂಚಿ ಮೆತ್ತೆ ಪೂರ ಪಾರ್ದು ಮಸಾಲ ಮಾಡ್ತದಿತ್ತನ್ನ ಒಂಚೂರು ಅಂತೆ ಪೊರ್ತಿಪ್ಪಾಡು ಕೋರಿ ಸುಕ್ಕ ಬೊಕ್ಕ ರೊಟ್ಟಿ ರೆಡಿ ಆಂಡ್ ಮಸ್ತ್ ಗಮ್ಮ ಗಮ್ಮ ಕಮ್ಮೆನವರ ಒಂದುಂಡು ಕೋರಿ ಸುಕ್ಕ ಮತ್ತು ತಿನ್ಕಂದು ನಾವು ಒಂದುಂಡು ಒಂಜಿ ಪೀಸ್ ತಿಂದು ತೂಕ ಎಂಚಾತನಂದು ಸೂಪರ್ ಆತಂದು ಭಾರಿ ಸೋಕ್ ಆತಂದು ಕೋರಿ ಬೊಕ್ಕ ಕೋರಿ ಸುಕ್ಕ ರೊಟ್ಟಿ ರೆಡಿ. ಈ ವಿಡಿಯೋ ಏನಕ್ಕೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.